ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಳ್ಳಾಗ್. ಇನಿ ನಮ್ಮ ಎರಡ್ಕ ದೇವಸ್ಥಾನ ಬಂದಿಲ್ಲ ಪಂಡ ಇನಿ ಅಲ್ತ ದೀಪ ವಸ್ತವ ಅಂಚದು ಇತ್ತ ರೆಡಿಯಾರು ಕೊಲ್ದೆ ಇತ್ತ ಅಂಗಡಿದುಲ್ಲೆ ಉಮೇಶ್ ಅಣ್ಣನ ಅಂಗಡಿದುಲ್ಲೆ ನಮ್ಮನ ಫ್ರೆಂಡ್ನಗಳು ಬರಲಿರಿ ಅಂಚದು ಅಂತ ವೇಟ್ ಮಾಡ್ಕೊಂಡೆ ನಮ್ಮ ಎತ್ತಗಳು ಬರ್ತಿವಕ್ಕ ದೇವಸ್ಥಾನಕ್ಕೆ ಹೋಗಿ ಅಲ್ಲಿ ಈನ ಪುರ ಹಾಪುಂಡು ಈನ ಪೂಜೆ ಹಾಪುಂಡು ಮತ್ತು ಇತ್ತ ಉಲೇ ಪೋಯಿ ಪೂಜೆ ಮತ್ತು ಅವನುಂಡು ಈನ ಪುರ ಪೂಜೆ ಅವನು ಭಜನೆ ಅವನುಂಡು ತೂಕ ನಾವು ಉಲೇ ಪೋಯ್ತೆ ಈನ ತೋಲಿ ನಮ್ಮ ಆದಿಲ್ಲ ರುಮ್ಮೆನೆ ನೀ ಬರ್ರೆ ಲೇಟ್ ಆಯ್ನಿ ಒಮ್ಮೆ ಪಿರ ಉಣ್ಣೆಜ್ಜಿ ಆಪಲ ಲೇಟ್ ಇನಗಲಿ ಲೈಟಿಂಗ್ ಪೂರ ಇನಿ ರಥ ಎಲ್ಲ ವೈಪೇರು ಉಲ ಇಲ್ಲ ತೋಲಿ ಪೂರ ರೆಡಿ ಅವನುಂಡು ಅಂಚಿ ಸೈಡ್ ಭಜನೆ ಎಲ್ಲ ಅವನುಂಡು.